ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಿರಲ್ಲ ಸಾರಿ ಗುಡ್ ಆಫ್ಟರ್ನೂನ್ ಮಾತಿರಲ್ಲ ಇನಿಕ್ಲೆಗೆಲ್ಲ ತಮ್ಮನೇಲಿ ನಿಂಗಲ ಟೈಟಲ್ ತೂದೆ ಗೊತ್ತಾದಿಪ್ಪು ಸಾನ್ವಿ ಬಾಗಬಕ್ಕ ಎನ್ನ ಒಂಜಿ 2 ಗಂಟೆ ಹಿಡ್ದು ಒಂಜಿ 7 ಗಂಟೆ ಮುಟ್ಟದ ರೂಟೀನ್ ತೂಕ ಆಯ್ನಾತ್ ನಿಕಲ್ನೊಟ್ಟಿಗೆ ಶೇರ್ ಮಾಡ್ಬೇಕ ಪಂದ್ ಎನ್ನಿದೆ ಈ ವಿಡಿಯೋ ಎಂಚ ಪೋಪೊಂದು ಗೊತ್ತುಜ್ಜಿ ತೂಕ ಅಂದ ಪಂಡ ಟ್ರೈಪಾಡ್ ಇದು ವಿಡಿಯೋವನ್ನು ಹಿಡ್ದವರ ತೂಕ ಎಂಚ ಆಪುಂಡು ಪಂದು ಎನ್ನ ಈ ಬ್ಯುಸಿ ಶೆಡ್ಯೂಲನ್ನು ನಿಕಲ್ನೊಟ್ಟಿಗೆ ಒಂಚೂರು ಶೇರ್ ಮಾಡ್ಬೇಕ ಅಂದಾಂಡು ತೂಕ ಗೈಸ್ ನಮ್ಮ ಸಾನ್ವಿ ಬಾಬಾ ಲಕ್ಕದಜೇರು 2 ಗಂಟೆ ಹಿಡಿದು 7 ಗಂಟೆ ಮುಟ್ಟ 6 ಎಂಚೊಪ್ಪೇರು 6 ನೊಟ್ಟಿಗೆ ಎಂಚೊಪ್ಪೆ ಪೂರ ನಿಕಲ್ನೊಟ್ಟಿಗೆ ನೀತ ವೀಡಿಯೋಡೊಂಜಿ ಶೇರ್ ಮಾಡ್ಬೇಕ ಅಂತ ಏನಿದೆ. ಸೊ ಗೈಸ್ ನಾನೈತೆ ನಮ್ಮ ವೀಡಿಯೋ ಸ್ಟಾರ್ಟ್ ಮಾಡ್ಬೇಕತ್ತೆ ಗೈಸ್ ನಿಕಲ್ ತೂವೊಂದು ಪರಿತೆ ಗಂಟೆ ರಡ್ಡಾಂಡು ಬಾಲೆ ಲಕ್ಕುನ ಪೊಡ್ತು ಯಾನಿತ್ತು ಜಲ್ಪ ಅಮ್ಮ ಬಾಲೆನ ಪತ್ತೊಂದು ಬಾಲೆ ಲಕ್ಕಿ ಒಲ್ಲತೆ ಸೊ ಅಂಚ ಬಾಲೆನ ಒಂಚೂರು ಮಾನ ಒಂದುಲ್ಲೇರ ಅಲ್ಲ ಲಕ್ಕಿ ಪೆಟ್ಟುಗೊಂತೆ ಬುಲ್ಪೋಲು ಅದಕ್ಕೋಸ್ಕರ ಒಂಚೂರು ಮಾನ ಒಂದುಲ್ಲೇರ ಅಮ್ಮಲ ಮೆಗ್ದಿಲ್ಲ ಮತ್ತು ನಾನು ಲೆತ್ತೊಂದು ಲೊಲ್ಲುಲು ಮೆಗ್ದಿ ಆ ಸೈಡ್ ಹಿಡ್ದು ಬಲ ಪಂದು ಅಂಚ ಒಂಚೂರು ಪೊಡ್ತು ಮೆಗ್ದಿಲ್ಲ ಒಂಚೂರು ಮಾನ ಒಂದುಲ್ಲೆ ಅದಕ್ಕೆ ಬತ್ತ ಇತ್ತೆ ಬತ್ತದ ಬಾಲೆಗೆ ಲಕ್ಕಿ ಪೆಟ್ಟದು ಫೀಡ್ ಮನ್ಪುಡ ಹಾಕೊಂಡು ದಪಂಡ ಮಸ್ತ್ ಪೊರ್ತಾದಿಪ್ಪುಂಡು ಕಾಂಡ ಜೆತ್ತಿನಲ್ಲಿ ಮಧ್ಯಾಹ್ನ ಲಕ್ಕುನು ಅಂಚ ಅದು ಮಸ್ತ್ ಪೊರ್ತಾದಿಪ್ಪುಂಡು ಅದಕ್ಕೋಸ್ಕರ ಫೀಡ್ ಮನ್ಪಾವ್ಯಾನ್ ಬಾಲೆಗೆ ಫೀಡ್ ಮನ್ಪಾರಲ್ಲ ತೊಂಪೋಪಯಾನ್ ಒಂಚೂರು ಸಮಾಧಾನ ಮಲ್ತದು ಬಾಲೆನು ಮಲ್ತದು ಇತ್ತೆ ತುಲೆ ಒಂಜಿ ಫೀಡ್ ಮಂತಿ ಬೊಕ್ಕ ಮತ್ತು ಆಡಿಗೆ ದೆಪ್ಪರಿಂಡು ಬಾಪುದ ಒಂಜಿ ಆಡಿಗೆ ದೆಪ್ಪುವ್ಯಾನ್ ಒಂಜಿ ಆಡಿಗೆ ಪೋನಟ ಕಾಪ್ 10 ನಿಮಿಷ ಆವಡು 15 ನಿಮಿಷ ಆವಡು ನಮಕ್ ಆಪೊಡೆ ಆಪುಂಡು ಒಂಜಿ ಆಡಿಗೆ ಪೋರೆ ಅದಕ್ಕೋಸ್ಕರ ಒಂಜಿ ಆಡಿಗೆ ಪೋಡತೆ ಇಜಿಂದ ಆಯ್ಕುಲ್ ಪೂರ ಪಿದೆ ಕನಪ ತಿನ್ಯ ಪೂರ ಜೀರ್ಣ ದುಪ್ಪುಜಿ ನಮಗೊಂಜಿ ಆಡಿಗೆ ಪೊಂಡೊಂಜಿ ಸಮಾಧಾನ ಒಂಜಿ ಕರೆಕ್ಟ್ ಆಂಡ್ ಬಂಜಿಗೆ ಪಂದು ಅಂಚ ಒಂಚೂರು ಮಸ್ತ್ ಪೊರ್ತು ದೆಪ್ಪುವ್ಯಾನ್ ಆಡಿಗೆ ಜೊತೆ ನೆಕ್ಸ್ಟ್ ಯಾನ್ ಅಲ್ಲೇನು ಹಾಡಿಗೆ ದತ್ತಿ ಬೊಕ್ಕ ಒಂಚೂರು ಸಮಾಧಾನ ಮಲ್ತದು ಅಡೆಗೆ ಪಿರ ಜಪುಡಾವೆ ತುಲೆ ಒಂಜಾ ಲಕ್ಕದು ಗೊಬ್ಬೋಲು ಕೆಲವರ ಅಡೆಗೆ ಅಮಲ್ಡೆ ಜಪ್ಪೋಲು ಜೊತೆ ಒಂಜಿ ತುಲೆ ತಟ್ಟಿಲ್ಡು ಮಲ್ತೆ ಅಲ್ಲೇನು ಬಾಲೆನು ತುಂಕೊಂದುಲ್ಲಾನಿತ್ತೆ ತಡೆಗೆ ಜಪ್ಪೋಲ ಅಲ್ಲಿ ಚೂರು ಕೊಡ್ತಡು ಕೆಲವು ಅಂಚನೆ ಅಕಲ್ನ ಮೂಡ್ದ ಮಿತ್ತು ಡಿಪೆಂಡ್ ಆಪುಂಡು ಒರೊರ ಗೊಬ್ಬುನು ಒರೊರ ಜಪ್ಪುನು ಇಂಚೆನೆ ಅಂಚ ಸೊ ಹೆಚ್ಚಾದಲ್ಲಿ ಮಧ್ಯಾಹ್ನ ಗೊಬ್ಬುಲು ಇನ್ನಿದಾದನ ಒಂಚೂರು ಗೊಬ್ಬು ಜೆತ್ತೋಲು ಸೊ ತಾನು ಜೆತ್ತಿ ಪೆಟ್ಟಿಗೆ ಎನ್ನ ಬೆಡ್ಡನ್ನು ಪೂರ ಅವರ ಕ್ಲೀನ್ ಮಂತೊನ್ವೆ ಯಾನು ಮಧ್ಯಾಹ್ನದ ಟೈಮಡ್ ಸೊ ಬೆಡ್ಡನ್ನು ಪೂರ ಈ ತರ್ಪಲನ್ನು ಪೂರ ಆಯ್ತು ಅಡಿಕ್ಕೆ ಪಾಡುವೆ ಯಾನು ಇಚಿಂದ ನಮ್ಮ ಬೆಡ್ಶೀಟ್ ಪೂರ ಹಾಳಾಪುಂಡು ಒಂಚೂರು ಪಂಡ ನಮ್ಮ ಬೆಡ್ ಹಾಳಾಪುಂಡು ಅದಕ್ಕೋಸ್ಕರ ಆಯ್ತು ಅಡಿಕ್ಕೆ ತರ್ಪಲ್ ಪಾಡಿ ಬೊಕ್ಕ ಯಾನು ಈ ಬೆಡ್ಶೀಟನ್ನು ಪಾಡುನು ನಿಕಲ್ ತೊಗೊಂಡು ಉಪ್ಪಾರು ಜೊತೆ ಬೆಡ್ಶೀಟ್ ಪಾಡುವೆ ರಪ ಗಾಯ್ಸ್ ಇತ್ತೆ ಪಿರ ಲಕ್ಯೂಲ್ ಬಾಲೆ ಅದಕ್ಕೋಸ್ಕರ ಅಲ್ಲೊಂಜಿ ಡೇ ಪತ್ತೊನ್ನ ಇಂಚ ಪತ್ತೊನ್ನ ತರಪಲ್ಲಡಿಯಾನು ಪಾಡ್ದೆ ಕೊಂಚಿ ಕುಂಟು ಪಾಡ್ದು ಬಾಲೆನ್ ಮಲ್ಪೇನ್ ಐತೆ ಅಲ್ಲೈಟ್ ಗೊಬ್ಬೊಂದು ಪೋಲು ಓಕೆ ತಾನು ಬಾಲೆನ್ ತೊಟ್ಟಿಲು ಹಿಡಿದು ದೆತ್ತದು ಅಲ್ಲಿ ಅಂತ ಬರ್ತು ಗೊಬ್ಬು ಅಲ್ಲತೆ ಕೋರಿನಿದ್ರೆ ಅದು ಎಲ್ಲ
ಕೋರಿನಿದ್ರೆ ಅದು ಲಕ್ಕಿಯೋಲು ಸಂಚ ಅಲ್ಲಿ ನಿತ್ತಂಜಿ ತರ್ಪಲ್ಡ್ ಮಲ್ತೊಂದುಲ್ಲೆ ಒಂದು ಪರ್ನಿಕಲು ಅಂಚನೆ ಇತ್ತೆ ಹೆಂಗ್ಲಿಗೆ ಒಂಜಿ ಮಾತಿರೆಗ್ಲ ಅಭ್ಯಾಸ ಬಾಲೆಲ್ಲ ಹಾಕಿ ಉಡ್ಲೆ ಬಾಲ್ ಸುತ್ತ ಪೂರ ಕುತೊಂದು ನಮ್ಮ ಅಲ್ಲಿನ ಗೊಬ್ಬವ ಅಲ್ಲಟು ಪಾತೆರುವ ಅಂಚ ಆತದೆ ಮೆಗ್ದಿ ಬೊಕ ಪ್ರತಿ ಬಾವಲೆಲ್ಲೇರು ಪೂರ ಬಾಲೆನ ಗೊಬ್ಬವೇರು ಲಾಯ್ಕ್ ಮಲ್ತದ್ದು ಅಂಚ ಅಲ್ಲಟು ಪಾತೆರುವೇರು ಮಸ್ತ್ ಪೊಡ್ತು ಅಂಚ ಮುಲ್ಪ ಏನಿತ್ತೆ ಅಲ್ಲೊಂತೆ ಈ ಒಂದು ಡೈಪರ್ ಏನು ಕಾಣೆ ಪಾಡುಜಿ ಅಂಚ ಅದು ಕುಂಟುಡು ರಿಸರ್ಸ್ ಪೂರ ಮಲ್ತುಪ್ಪೋಲ್ತುಲೆ ಅದಕ್ಕೋಸ್ಕರ ಏನು ವೈಪ್ಸ್ಡ್ ಕ್ಲೀನ್ ಮನ್ಪೆ ಕುಂಟುಡು ಕ್ಲೀನ್ ಮನ್ಪರೆ ಪೋಪುಜಿ ದಪಂಡ ಈಕ್ಲೆಗೊಂತ ಈ ಕೆಂಪು ಕೆಂಪು ಟೈಪ್ ಆಪುಂಡ್ಬೇಕು ಅಲ್ಪ ಸೈಡ್ಡ್ ಅದಕ್ಕೋಸ್ಕರ ಏನು ವೈಪ್ಸ್ಡ್ ಶೋಕ್ ಮಂತದ್ದು ಕ್ಲೀನ್ ಮಲ್ತೊನ್ನೆ ಬಾಲಿನ ಐಕ್ಲೆಗ್ಲ ಅಂತ ಒಂದಿನ 30 వచ్చిನ ಹಿಡ್ದು ಅಂತ ಕೋಲ್ಡ್ ಅನ್ನಾಗ ಐಕಲೆಗಳಂತೆ ಲೈಕ್ ಹಾಕೊಂಡು ಅದಕ್ಕೋಸ್ಕರ ಗೈಸ್ ಮುಲು ಯಾನ್ ಚಾವಡಿಡ್ ಕೆಲವರ ಅಲ್ಲಿ ಲಕ್ಕಿ ಪೆಟ್ಟಿಗೆ ಕೆಲವರ ಮಲ್ಪೆ ಇನ್ನೊಂಚೂರು ಲೇಟ್ ಆಂಡ್ ಮಲ್ಪನಾಗಲೇನು ಅಂಚ ಐ ಥಿಂಕ್ ವಣಸ್ ಮನ್ಪರೆಂಡು ಅದಕ್ಕೋಸ್ಕರ ಯಾನ್ ಅಲ್ಲೇನು ಚಾವಡಿಡಿತ್ತೆ ಮನ್ಪೆ ಅದಾಗ ಅಮ್ಮ ಮೆಗ್ದಿನ ಪುರಪ್ಪೇರು ಚಾವಡಿಡೆ ಅದಕ್ಕೋಸ್ಕರ ಒಂಜಿ ಚಾವಡಿಡಿ ತರ್ಪಲ್ ಪಾಡ್ದು ಅಲ್ಲೇನು ಮಲ್ಪೆ ಮೆಗ್ದಿ ಕಂತೊಲ್ತುಲೆ ಒಂಜಿ ಗೊಂಬೆ ಪುರ ಮಿತ್ತು ಪುರ ದೀಪಿನಿ ಅಲ್ಲೊಂದು ತೂವಾಡು ಬಂದು ತೂಪೋಲು ಅವೇನು ತೂದು ಗೊಬ್ಬೊಂದು ಪೋಲು ನಾನು ಎಂತೆ ಒಣಸ್ ಮಲ್ಪೊಡತೆ ಒಂಜಿ ಒಣಸ್ ರಪ್ಪ ಮಲ್ಪೊಡು ಒಣಸ್ ರಪ್ಪ ಮಲ್ಪೊಡು ಇಂಕ್ಲೆಗ್ ಕೆಲವು ಪಾಡೊಂದಿಲ್ಲ ಉಪ್ಪು ಅಂತ ಬೊಕ್ಕ ಕಜಿಪು ದಾದ ಬಣ್ಣ ತೌತೆ ಇತ್ತಂಡು ತೌತೆ ಕಜಿಪು ಈ ಪಾಡ್ದು ರಪ್ಪ ಒಣಸ್ ಅನ್ಕೊಡುತ್ತೆ ಮೂಲ ಬಾಲೆನ ಪ್ರಜ್ಞೆ ಜಪಡ ಹೇಳ್ತುಲೆ ಅಲೆ ಕಡೆಗೆ ನಿದ್ರೆ ಅಂಚ ಮಾನಾದ್ ಜಪಡ ಆಗೋಲು ತೆಕೊಂಡು ತೊಟ್ಟಿಲಿಗೆ ಮಲ್ಕೊಡಲೇನು ಅಂಚ ಬಾಲೆನ ಶೋಕ್ ಮಂತ್ ಬಾಲೆಗೆ ಅಂಚೆನೆ ಎದೆ ಅಲ್ಲಿ ನಂಚೆನೆ ಪುಗ್ಗೆಲಿಗೆ ಪಾಡುಂಡು ಅನ್ನೆಲೆಗೆ ಅಂಚೂರು ನಿದ್ರೆ ಲಾಯ್ಕ್ ಬರ್ಪಿನಿ ಬೊಕ್ಕ ಅಲ್ಲಿಗೆ ನಮ್ಮ ಎಗ್ದಿನ ಕೈ ಸಟ್ಟಾದ್ ಬೋತುಂಡು ಯಾನ್ ಜಪಡ ಅಂಡಲ್ಲ ಅಲ್ಲಿ ಜಪ್ಪು ಜೋಲು ಇವನ್ ಅಲ್ಲಿನ ಕೈಯೇ ಇಟ್ಟಲ್ಲಿಗೆ ಸಟ್ಟಾದ್ ಬೋತುಂಡು ಅಂಚ ಅಲ್ಲಿ ನಟ್ಟಿಗೆ ಜಾಸ್ತಿ ಅದರ ಅಪ್ಪ ಜಪ್ಪೋಲ ಅಲ್ಲಿ ಅಂಚ ನೆಕ್ಸ್ಟ್ ಅಂಚನೆ ನಾನು ಕೂಡ ಜೊತೆ ಬೊಕ್ಕ ಎನ್ನ ಬಾಲದ ಕುಂಟುದ ಪೂರ ಮರ್ತು ದೀಪೆ ಕಾಂಡೆ ಪುರ ಆಡ್ದು ದಿಪ್ಪುಂಡತೆ ಆಲ್ರೆಡಿ ನೊಂಗು ದಿಪ್ಪುಂಡವು ಮಧ್ಯಾಹ್ನ ಸೊ ಬೊಕ್ಕ ಜಾಸ್ತಿ ಪೊಡ್ ದೀಪುಜ ಪನಿ ಬುರುಂಗ್ ಅಂತಾರೆ ಅದಕ್ಕೋಸ್ಕರ ಬೇಗನೆ ನುಂಗಿ ಪೆಟ್ಟಿಗೆ ದೆತ್ತದು ಮತ್ ಅಂಚನೆ ಇತ್ತೆ ಅಲ್ಲಿ ನಡು ಲಕ್ಕೊಂದುಲ್ಲಲು ಈ ಕುಂಟಲಿನ ಪುರದೀದು ಅಲ್ಲಿನೊಟ್ಟಿಗೆ ಅಲ್ಲ ಜಪ್ಪುಡು ಅಂತ ಪೊರ್ತು ಮಧ್ಯಾಹ್ನ ಜಪ್ಪಿದ ಬಣ್ಣ ರಾತ್ರಿ ನಿದ್ರೆ ಉಪ್ಪು ಜೊತೆ ಅದಕ್ಕೋಸ್ಕರ ಮಧ್ಯಾಹ್ನ ಅಲ್ಲೆಲ್ಲ ತುಂಕುದು ಕೆಲವರ ಅಡೆಗೆ ಜೊತ್ತೊಮ್ಮೆ
ಜೊತೆದು ಲಕ್ಕಿ ಬೊಕ್ಕ ಅಲ್ಲೊಂದು ರಬ್ಬರ್ ಬೆಡ್ಶೀಟ್ ಉಂಡಿತ್ತಲ್ಲ ಅದನ್ನು ಪಾಡ್ದು ಅಲ್ಲೇನು ಆಯ್ತು ಮಿತ್ ಮನ್ಪು ನಾನು ಅಲ್ಲ ಲಕ್ಕಿಯೋಲು ನೆಕ್ಸ್ಟ್ ಎಲ್ಲ ನಾನು ಒಂದು 4 ಗಂಟೆದ ಪೊರ್ತುಗು ಒಂಚೂರು ಜಾಲಡ್ ಒಂಚೂರು ತಿರ್ಗಾವೆಲ್ಲೇನು ಒಂಚೂರು ಈ ಗ್ರೀನರಿ ಬರೋ ತೂನಾಗ ಅಲ್ಲಿ ಕುಸ್ಸಿ ಹಾಕೊಂಡು ಅದಕ್ಕೋಸ್ಕರ 4 ಪೊರ್ತುಗು ಅದು ಜಾಸ್ತಿ ಟೈಮ್ ಉಂಟು ಜಾನ ಒಂದು 4 ಗಂಟೆ ಅಂಚಿ ಪೋಪೆ ಅಲ್ಲಿ ಎನ್ಪತ್ತೊಂದು ಒಂಚೂರು ತೂಪೋಲು ಅಂಚಿ ಮಾತ ಅಭ್ಯಾಸ ಆತನಲ್ಲಿಗಿತ್ತೆ ಇಂಚಿ ಅಲ್ಲೆಲ್ಲ ತೊಂಪೊಪ್ಪೆ ಹೂವಿನ ತೋಜಾವೆ ಗಿಡನ ತೋಜಾವೆ ಪೂ ಇತ್ತಿಂದ ಪೂ ಪೂರ ತೋಜಾವೆ ಅಂಚ ತೋತು ಮೊದಲೇ ಅಮ್ಮೆಯವ್ರು ಜಾಯ್ನ್ ಆಯಿರಲ್ಲ ಅಂಚೆ ಬೇರೆದ ನಡುಟಾರು ಬರ್ಪೇರು ಅಂಚದು ಅರೆಗೊಂಜಿ ಒಬ್ಬನ ಅಭ್ಯಾಸ ಬಾಲು ದೊಟ್ಟದು ಅರೆಗೆ ನಾನು ವೀಡಿಯೋ ಜೊತೆ ಅರೆ ಗೊತ್ತಿಜ್ಜಂಡು ನಾನು ವೀಡಿಯೋ ಮಂತೊಂದಿಲ್ಲ ಅಂದ್ಲ ಗೊತ್ತಿಜ್ಜ ಅರೆಗೆ ನಾನು ವೀಡಿಯೋ ಜೊತ್ತೊಂದಿತ್ತೆ ಅಂಚ ಆರಿತೆ ಬಾಲು ದೊಟ್ಟು ಮಸ್ತ್ ಕೊಡ್ದು ಪಾತೇರಂಡ ಕಲೆಗೆ 2 ಜನಕ್ಕೆ ಪಾತೇರ್ವೇರು ಗಾಯ್ಸ್ ಮೂಲು ಚಿನ್ನದ ಮರ್ದು ತೋಜೊಂದೊಂದುಲೆ ಮಾತ್ರ ಚಿನ್ನದ ಮಾತ್ರ ಅದನ್ನು ನಮ್ಮ ಈ ಪೇರಿಗೆ ನೀರ ಪೇರಿಗೆ ಪಾಡ್ದು ಒಂಚೂರು ಕಲತದ್ದು ಜೋಕ್ಲೆ ಕೊರೊಡಿಗೆ ಅಂಚ ಅಮ್ಮ ಬಂದಿತ್ತೇರು ಅಲ್ಲಿ ಒಂಚೂರು ಪಾಡ್ದವೇನು ಕೊರ್ಕೊಂಡು ಏಪಲ ಚಿನ್ನದ ಮಾತ್ರ ಪಂಡ ಕಿನ್ನ ತುಂಡು ಒಂಜಿ ಮಾತ್ರ ಒಂಜಿ ತಿಂಗಳು ಬರೋಡು ಬಂದ್ಪೇರ್ತದೆ ಅಂಚ ಒಂಚೂರು ಕಿನ್ನ ಪೊಡಿ ಬಂತದ್ದು ಕೊರ್ಪುನು ಗೈಸ್ ಮುಲ್ತು ಒಂದು ಪರ ಅಮ್ಮ ಮರ್ದು ಕೊರೊಂದುಲ್ಲೇರು ಮರ್ದು ಕೊಡ್ತಾ ಫುಲ್ ಇಡೀಕ್ ಪೂಜುವೇರು ನೀಕ್ ಸ್ವಲ್ಪ ಮಾನಾವೇರು ಅಲ್ಪ ಪಕ್ಕ ಯಾನ್ ಒಂಚೂರು ಮಾನಾದು ಅಲ್ಲಿನ ಜಪುಡಾವೆ ಅಡಿಗೆ ಮುಗ್ದು ಒಂದು ಉಪ್ಪರಲ್ಲಿ ಅಂತೆ ಒಂಜಿ 7 ಗಂಟೆದ ಪೊರ್ತಾಂಡು ನಂತ ಜಪ್ಪೋಲು ಅಡೆಗೆ ಬೊಕ್ಕ ಒಂಜಿ 2-3 ಗಂಟೆದ ಒಂಜಿ ಲಕ್ಕೋಲು ಅಂತ ಬೊಕ್ಕದ ರೂಟೀನ್ ಯಾನ ನೆಕ್ಸ್ಟ್ ವ್ಲಾಗ್ ತೋಜಾವೆ ನಿಕ್ಲೆಗ್ ಗೈಸ್ ಈ ವಿಡಿಯೋ ನಿಕಲ್ತು ಯಾರತೆ 2 ಗಂಟೆ 7 ಗಂಟೆ ಮುಟ್ಟದ ಎಂಕಲ್ನ ರೂಟೀನ್ ಅಂಚನೆ ತುಕ್ಕ ನನ್ನಲ ವೀಡಿಯೋಸ್ ಬರ್ಪುಂಡು ಒಂಜಿ ಕಾಂಡದ ರೂಟೀನ್ ಆವಡು ರಾತ್ರದ ರೂಟೀನ್ ಆವಡು ಯಾನ್ ತುಕ ಏಪ ಒಂಜಿ ಇಂಕ್ ಒಂಜಿ ಕಂಫರ್ಟೇಬಲ್ ಆಯ್ ನಾನು ಯಾನ್ ಆ ವಿಡಿಯೋನ ದೆಪ್ಪೆ ಅಂಚದ ಗೈಸ್ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದುಪ್ಪುಂದೆನ್ವೆ ಇಷ್ಟ ಆದಿತ್ತಂಡ ಎಂಕಲ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂಜಾಲೆ ಅಂಚನೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಓಕೆ ಗೈಸ್ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ ಅತನೇಟ ಬಾಯ್